ಹಾಯ್ ಮಾತ್ರ ಎಲ್ಲ ಪುಳೆಗಾಲ ಸಂದ್ಮೇಡು ಮಾತ್ರ ಎಲ್ಲ ಎಂಚೊಲ್ಲಾರು ಇನ್ನಿ ನಮ್ಮ ಕಾಣ್ಲಕ್ಕದು ದೇವ್ರೆ ಕೈ ಮುಗಿದು ಐದು ಬೊಕ್ಕ ನಾವು ಬೆಚ್ಚ ನೀರು ಮಸ್ತ್ ಅಡ್ಡೆ ಆಲ್ತದೆ ಪುಳೆಗಾಣೆ ಬೆಚ್ಚ ನೀರು ಪರ್ಲ ನಮ್ಮ ಕೊಲೆಸ್ಟ್ರಾಲ್ ಬಾಡಿ ಎಲ್ಲ ಪೂರ ಪೋಪು ನೆಟ್ಟು ಅಂಚೆನೆ ನಾನು ಒಂದು ರೆಸಿಪಿ ಮಂತೊಂದುಲ್ಲ ಒಂಜಿ ತೊಂದರದ ಗಟ್ಟಿ ಬಲೆ ರೆಸಿಪಿ ಮನ್ಪು ತೂಕ ನೀನು ನಮ್ಮ ಮನ್ಪುಗ ಸಿಂಪಲ್ ಆದ ಒಂಜಿ ತೊಂದರದ ಅಡ್ಡೆ ನೆಕ್ ಬೊಡ್ತಿನ ಇಂಗ್ರೀಡಿಯೆಂಟ್ಸ್ ಸೋನಾ ಮಸೂರಿ ಒಂಜರೆ ಪಾವು ಒಂಜಿ ಕಪ್ಪು ದಾತು ತಾರೈ ಅಂತೆ ಬೆಲ್ಲ ಬೊಕೊಂತೆ ಲವಂಗ ಅವು ಪರಿಮಳ ಪಾಡ್ನ ಬೊಕೊಂತೆ ಒಂಜಿ ಈತು ದಾತು ಉಪ್ಪು ಪಾಡು ಇತ್ತೆ ನಮ್ಮ ಮಿಕ್ಸಿಗೆ ಹರಿನ ಪಾಡ್ಗ ಒಂತೆ ನೀರು ಮಾಯ್ತದು ಇತ್ತೆ ಗ್ರೈಂಡ್ ಮಾಡ್ತದ ಗಟ್ಟಿ ಒಂತೆ ಗಟ್ಟಿ ಕಡೆಕ ಇತ್ತೆ ಈತ ನೈಸಾಯ ಬೊಕ್ಕ ಒಂಜಿ ಕಪ್ಪು ನುಪ್ಪುಲ್ನ ಪಾಡ್ಗ ಐಕ್ ಪಾಡ್ಗ ಇದು ಏಲಕ್ಕಿ ಪುರ ಪೊಡಿ ಆವಡು ಸ್ಮೆಲ್ ಆಗ್ತದೆ ಏಲಕ್ಕಿ ಅಂತ ಲವಂಗ ಏಲಕ್ಕಿಲ ಪಾಡು ಇನ್ನಕ್ಕೆ ಅವಂತೆ ಬೊಕ್ಕ ಪಾಡರೆ ಒಂದು ಪಾಡ್ದೈತೆ ಗಟ್ಟಿ ಒಂಚೂರು ಕಡೆ ಗ್ರೈಂಡ್ ಮಾಡ್ತದ ಇತ್ತೆ ಈತ ನೈಸಾಂಡು ಮತ್ತೆ ನನ್ನೊಂಜಿ ಬಾಜನು ಪಾಡ್ಗ ಈ ತಾರ ಎಲ್ಲ ಈಗ ಪಾಡ್ಗ ಬೆಲ್ಲ ಪಾಡ್ಗ ಉಪ್ಪಲ ಪಾಡ್ಗ ಈಗ ಮಿಕ್ಸ್ ಮನ್ಪುಗ ಸಿಂಪಲ್ ಅದು ಒಂಜಿ ಅಲ್ಲಿ ಕಾಣದ ಬ್ರೇಕ್ಫಾಸ್ಟ್ಗೆ ಬೇಗ ಬೇಗ ಮನ್ಪುನಂಚಿಂತ ರೆಸಿಪಿಂದು ನಾಳಿತ್ತೆ ಐತೆ ನಮ್ಮ ತೊಂದರು ಐತೆ ಒಂಜಿ ಎಲ್ಲಿಗೆ ತೊಂದರು ಐಕ್ ಇರೆ ಪಾಡ್ದೆ ಒಂತೆ ನೀರು ಬೆಚ್ಚಾವಡು ಬೆಚ್ಚಾಯಿ ಬೊಕ್ಕ ಅವು ಹಿಟ್ಟನ್ನು ಪಾಡ್ಗ ಐಕ್ ಇತ್ತೆ ನೀರು ಬೆಚ್ಚಾಂಡು ಇತ್ತೆ ಹಿಟ್ಟನ್ನು ಐಕ ಪಾಡ್ಗ ಇದಕ್ಕೆ ಮುಚ್ಚಳ ಮುಚ್ಚಿದು 15 ನಿಮಿಷ ಬೇಯಾಡೊಂದು ಬೇಯ್ತನ ತೂಕ ಇಂಚ ಕಂತ ತೋಡು ಕಂತ ತೂಯ್ದಿನ 8 ಜನ ಬೇಯ್ತನಂದ ಅರ್ಥ అయితే ಗ್ಯಾಸ್ ಆಫ್ ಮನ್ಪುಗ ಇತ್ತೆ ನಮ್ಮ ಬೆಚ್ಚಡೆ ಏನು ಕಟ್ ಮನ್ಪುಗ ಚೌಲಿ ಹಾಕಿ ಗಟ್ಟಿ ಗಟ್ಟಿ ಹಾಕು ಬೆಚ್ಚಪ್ಪನೇ ಮನ್ಪುಡು ಕಟ್ಟು ಸರಿ ನಮಗೆ ಓ ಶೇಪ್ ಬೋಡು ಸರಿ ಕಟ್ ಆಗ್ತದೆ ಬಾರದರೆ ಪಾಡ್ಲೆಟ್ ಬಾರದರೆ ಮಸ್ತ್ ಪರಿಮಳ ಅದು ಬರ್ಕೊಡು ತಿನ್ನಾಗ ಕೈಗೆ ಲವಂಗ ಪುರ ಪಾಡ್ದು ಮತ್ತು ಮಸ್ತ್ ಅಡ್ಡೆ ಹಾಕೋದು ಓಕೆ ಫ್ರೆಂಡ್ಸ್ ಇತ್ತೆ ತೊಂದರದ ಗಟ್ಟಿ ರೆಡಿ ಆಂಡ್ ಮಸ್ತ್ ಟೇಸ್ಟಿ ಅದ ಸಿಂಪಲ್ ಆದ ಒಂದು ರೆಸಿಪಿ ಕಾಣದ ಬ್ರೇಕ್ಫಾಸ್ಟ್ಗೆ ಓಕೆ ಓಕೆ ಫ್ರೆಂಡ್ಸ್ ಇತ್ತೆ ರೆಡಿ ಆಂಡು ಒಂದು ಕಾಣದ ತಿನ್ನ ಬಜ್ಜಿ ಗಟ್ಟಿ ಆಗ ಮಸ್ತ್ ಟೇಸ್ಟಿ ಅದಪ್ಪುಂಡು ನಿಕ್ಲ ಟ್ರೈ ಮನ್ಪ್ಲೆ ಸ್ವೀಟ್ ಲೈಟ್ದು ತಾಳೆ ಪಾಡ್ದು ಎಣ್ಣೆ ಹಾಕಿ ತಿಂದರೆ ಸ್ಮೆಲ್ ಹಾಕ್ತಾರೆ ಲವಂಗದ ಓಕೆ ಫ್ರೆಂಡ್ ಈ ರೆಸಿಪಿ ನಿಮಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ
ಮತ್ತು ಸಬ್ಸ್ಕ್ರೈಬ್ ಅಂತಲೇ ನನ್ನದೊಂದು ರೆಸಿಪಿ ಬರ್ತದೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.